वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। एक्सप्रेस ट्रैन वैशु ಈ ಓಲ್ ಪೋಪನ ಬಂದು ಬಲ್ತೊಂದು ಬತ್ ಒಂಜಿನ ತಿಕ್ಕುಚಿಡದ ಲಾಪುಜಿ ಚಿನ್ನು ಬಯಕ್ ಬಿರ ಬರ್ಪುಜನ ಅಂಚತ್ತು ವೈಶು ತಿಕ್ಕ ಪಲಾವ್ ಪಂಡಿಸ್ತಾತ ಇನಿ ಅಪ್ಪ ಏನಿಲ್ಲ ಪಲಾವ್ ಮಾಡ್ತಿದ್ದೆ ಅಂಚ ನಿಕ್ ಪತೊಂದು ಬತ್ತಿ ಅಂದ ಯಾನಿನಿ ಟಿಫಿನ್ ಕಣತಿನೇ ಇಚ್ಚಿ ಕಾಲೇಜ್ ದ ಕ್ಯಾಂಟೀನ್ ಪೋದು ತಿನ್ನೋಡ್ ಪಂಡಿತ್ತೆ ಈ ಕಣತಿನ ಎಡ್ಡೆನೆ ಅಂಡ್ ಅಯ್ಯೋ ವೈಶು ಕ್ಯಾಂಟೀನ್ ಮಾತ್ರ ತಿಂದ್ರೆ ಬಲ್ಲಿ ನಮ್ಮ ಆರೋಗ್ಯ ಹಾಳಾಪುನ್ ಪಂದಿಗೆ ಗೊತ್ತಿಜ್ಜ ಓ ಅಂದತ್ತ ಇನಿ ಇಲ್ಲ ಟಿಫಿನ್ ರೆಡಿ ಆತಿಜ್ ಐಗ ಕ್ಯಾಂಟೀನ್ ಪೋದು ತಿನ್ನೊಲಿ ಪಂಡೆ ಅಂದಿತ್ತೆ ತೂಲ ವೈಶು ಒಂಜಿ ವೇಳೆ ಅಂಚನಿಕ್ ಟಿಫಿನ್ ರೆಡಿ ಆತಿಜಿಡ ಎಂಕ ರಪ್ಪ ಪನ್ ಯಾನ್ ನಿನ್ನ ಕಾಲೇಜ್ ಟಿಫಿನ್ ಪತ್ತೊಂದು ಬರ್ತ ಥ್ಯಾಂಕ್ಸ್ ಅವ್ ಪುರ ದಾಲ ಬುರ್ಚಿ ಟಿಫಿನ್ ಆಯ್ಜಿಡತ್ತ ಅವ್ ಅಪ್ಪಗ ತುಕ ವೈಶು ಡ್ರೆಸ್ ಪೊಸತ್ತ ಎಸ್ ಎಂಚುಂಡು ಪೊರ್ಲು ತೋಜುವೇನಾ ಅಂದು ವೈಶು ಪೊರ್ಲು ತೋಜುವ ಯಾವ್ಯಾವ ಪುಗರಿನ ಸತ್ಯನಾ ಪೊರ್ಲು ತೋಜುವೇನಾ ಸತ್ಯ ಪೊರ್ಲು ತೋಜುವ ಯಾನ್ ಸುಲ್ಪನ್ ಪೇನ ವೈಶು ಈ ಡ್ರೆಸ್ ಇಡೀ ಭಾರಿ ಪೊರ್ಲು ತೋಜುವ ಸರಿ ಸರಿ ನನ್ನ ಬಯ್ಯಕ್ ಪಾತಿರ್ಗ ಯಾನ್ ಬರ್ಪೆ ಸರಿ ವೈಶು
ಯು ಆರ್ ಪರ್ಫೆಕ್ಟ್ಲಿ ಕರೆಕ್ಟ್. ಇತ್ತೆ ಜವನರಿ ಕಾಲೇಜಿಗೆ ಹೋಗುನಿ ಪೊಣ್ಣುలని ಬೈಕ್ ಕುಲ್ಲಾದು ಆ ಮಾಲು ಈ ಮಾಲ್ ಪನ್ ತಿರುಗುನಿ ಇದು ಇತ್ತ ಸ್ಪೆಷಲ್ ಕ್ಲಾಸ್